ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಏನು ಚೊಲ್ಲರ್ ಮಾತೆಲ್ಲ ಸೌಕೆಲ್ಲರ್ ಪಂದ್ಯಾನ ಎಲ್ಲೊಂದಿಲ್ಲ ಏರ್ಪುರ ನನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿದ್ದಾರೆ. ಬೇಗ ಪೋ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ, ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ. ಇನ್ನು ಇತ್ತೆ ಇನ್ನು ದೇವಸ್ಥಾನ ಪೂರ ಪೋದು ಬತ್ತೆ ಎಂಕೋಲು ಬತ್ತದಂತೆ ಅಡಿಗೆ ಪುರ ಅವರಿತ್ತನ ಅಡಿಗೆ ಪುರ ಅಂಡ್ ಜಿಯಾನ ಈನ ಮಲ್ತಂದಿಲ್ಲ ತಜಪ್ಪ ಜಿಯಾನ ಆಂಟಿ ವನಸ್ಕೋರೋಡಿಗೆ ಆಲತ್ತಂಡ ರಮ್ಯಾ ಅಂಚ ವನಸ್ಕೋರೊಂದುಲ್ಲೋಲು ఆయన ದೊಡ್ಡ ತಟ್ಟೊಂಡ್ರ ಪೂರ ದೊಡ್ಡ ಬೋಡು ವನಸ್ಕೋರ ಆಂಟಿ ನಾಕಲು ಬೋಡು ಆಶಾ ಬರಂದೆ ಒಂಜಿ ದಿನ ಲೇಟ್ ಅಂದ ಅಲ್ಲಿ ಬನ್ನಾಗ ಆಶಾ ಒಲ್ಲೋಲು ಉಂದಕ್ಕೆ ಏನೊಂದು ಇತ್ತಾಲೆ ವನಸ್ಕೋರಲ್ಲ ಅವಳು ಬರಿಟ್ಟು ಜಪ್ಪರ್ಲ ಬೋಡು ಅತ್ತೆ ಜಿಯಾನ ಆಯೇ ಮೊಬೈಲ್ ತೂಪಿನಿಟ್ಟೆ ಬಿಸಿ ಇಲ್ಲೇ ಜಿಯಾನ್ ನೋಲೈತೆ ಇಟ್ಟು ವನಸ್ಕೋರೊಂದುಲ್ಲೋಲು ಆಂಟಿ ನಾಕು ಪೂರ ಇತ್ತಂಡ ಜೋಕುಲೆ ಗೆಡ್ಡೆ ದಯ ಪಂಡ ಅಪ್ಪೆರ್ಲೆ ಕೊಂತೆ ರೆಸ್ಟ್ ತಿಕ್ಕೊಂಡು ಅಂಚೀರು ಮಗಲ್ ಬೈದು ನೈಕ್ ರೆಸ್ಟ್ ತಾರೆಗೆ ಜಿನ ಬೀಡಿ ಕಟ್ಟಾರುಂಡು ಇರೇ ಪೂರ ಮುನ್ ಕತ್ತೇರು ದೀತೇರು ಅವಂಚೇನೆ ಉಂಟು ಇತ್ತೆ ಮೂಜಿ ಜನ ಮಗಲ್ ಯಾರ್ಲುಲ್ಲಾರೆ ತೈಕರೆ ಖುಷಿ ಎಂಕಲ್ ನಟ್ಟು ಟೈಮ್ ಸ್ಪೆಂಡ್ ಮಾಡ್ತಂದುಲ್ಲೇರು. ರಮ್ಯಾ ಚೂರು ಬಿಸಿ ಇಲ್ಲೋರು ಅವು ನೆಕ್ಸ್ಟ್ ವೀಡಿಯೋ ಗೊತ್ತಾಪುನೆ ಏನಕ್ಕೆ ಬಿಸಿ ಇಂದು ಅಂಚ ಪಪ್ಪ ಫಿದಾ ಇಲ್ಲೇರು. ನಾನು ಇತ್ತೆಂಕ್ಲೆಗ್ ಗೋಬಿ ಮಂಚೂರಿಯನ್ ಮಲ್ಪರ ಉಂಡು ಅಂಚೆ ನಾನು ವೀಡಿಯೋ ಶುರು ಮಲ್ತೇನೆ ಈ ಕಡೆ ಮಲ್ಪನೊಂದು ಇತ್ತೇನೆ ಬೊಕ್ಕ ನಾನು ವೀಡಿಯೋ ಮಲ್ಪೆ ಬಂದು ಒಂಚೂರು ಲೇಟ್ ಆಂಡೆ ಇನ್ನು ಪೂರ ಫ್ಲವರನ್ ಪೂರ ಒಂದು ಫ್ಲವರನ್ ಬೇಯ್ಪದ ಆಯ್ತಾ ಒಂದು ಪಂಡ ಇನ್ನು ಬೇಯ್ಪ ಹೊಡತೆ ಚೂರು ಸುರುಕು ಅಂಚ ಪೂರ ಮಲ್ತು ದೀತೇರು ರೆಡಿ ಮಲ್ತು ದೀತೇರು. ನನ್ನ ರೆಡಿ ಮಲ್ಪೊಡು ಗೋಬಿ ಮಂಚೂರಿಯನ್ಗೆ ಆಶಾ ಬೊಕ್ಕ ರಮ್ಯಾನ ಸ್ಪೆಷಲ್ ಅಡಿಗೆ ಅಂಚ ಪಲಿಗಿಲ ಮಗಕ್ಕಲಾಗೆ ಬೊಕ್ಕ ಅನ್ನ ಇತ್ತ ಪಿದಾಯ್ ಪೋಯರು ಅರೆಗ್ ಬಯ್ಯನ ರೂಪು ನಂಚ ಪಿದಾಯ್ ಪೋರು ಬರ್ಪೇರು ಒಂಜಿ ರೌಂಡ್ ಬೈಕ್ ತಿರ್ಗೊಂಡ್ ಬರ್ಪೇರು ಅಂಚ ಗೋಬಿ ಮಂಚೂರಿಯನ್ ರೆಡಿ ಮಾಡ್ತಂದುಲ್ಲೋಲ್ ಆಶಾಲ ರಮ್ಯಾಲ ಒಂದು ಪೂರ ಪ್ಲಾಸ್ಟಿಕ್ ನಿಕ್ಲೆ ತೋಜು ದಾದ ಬಣ್ಣ ದೊಡ್ಡ ಪೂರ ಉಂಗೆಲ್ ಮೀನ್ ದೀತನು ತೀರ್ಥದಿಂದ ಪುಚ್ಚ ಪತ್ತಂಬೋಪುನ ಇಕ್ಕೆ ಮಿಚ್ಚ ದೀಪನು ಒಲ್ಲ ಎತ್ತರಾಡು ಅಂಚ ಗೋಬಿ ಮಂಚೂರಿಯನ್ ರೆಡಿ ಮಲ್ತಂದುಲ್ಲೇರು ತೂಕ ಇಂಚ ಮಲ್ಪೇರು ಬಂದು ಅಕ್ಲೆ ಜಾಸ್ತಿ ಗೊತ್ತುಜ್ಜಿ ಪಂಡ ಒಂಜಿ ಸಿಂಪಲ್ ಆದ ಮಲ್ಪು ನಿಂಕುಲು ಆತೆ ಬೊಕ ಆಸೆ ಆಪನತ್ತೆ ಪಿದಾಯ ಪೋ ತಿಂದ್ರ ಒರಿ ಬರ್ಪುಜೇರು ಐಕೋಸ್ಕರ ಇಲ್ಲಡನ್ನ ಮಾತೆರ್ಲ ಒಟ್ಟಿಗೆ ಸೇರುವ ಐಕೋಸ್ಕರ ಅಂಚ ನೀರ್ಲ ಒಂತ ಉಪ್ಪುಲ ಪಾಡುಂಡೋಳು ಸುರುಕು ಕಲ್ಲುಪ್ಪು ಐಕೋಸ್ಕರ ಒಂತೆ ನಾವು ಕರಾಡು ಬಂದು ನೀರಿಗೆ ಪಾಡಿಯೋಳು ಹಿಂಗ ಅಡಿಗೆ ತಕೋನೆ ಒಂದು ಫುಲ್ ಬಂದಿತ್ತು ನೀರು ಅದ್ರ ಮತ್ತೆ ಕತ್ತಲೆ ತೋಜುಲು ಅವೇನು ಇತ್ತೆ ಮೈದಾ ಪಾಡೊಂದುಲ್ಲೋಲು ಪಂಡ ಉಪ್ಪುದ ನೀರ್ ಮಲ್ತಲ್ಲ ತೈಕ್ಕೆ ಮೈದಾ ಪಾಡೊಂದುಲ್ಲೋಲು ಏತ್ ಪಾಡುವಲ್ ತೂಕ 3 ಸ್ಪೂನ್ ಪಾಡಿಯೋಲು ಒಂದು ಕಾರ್ನ್ಫ್ಲವರ್ ಅವೇನದೆ ಇತ್ತೆ ಮುಂಚಿದ ಪೊಡಿ ಪಾಡೊಂದುಲ್ಲು ಲೈಕೆ ಒಂದು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಮಿಕ್ಸ್ ಮಾಡ್ತಂದುಲ್ಲಲು ಗೋಬಿನ ಮಿಕ್ಸ್ ಮಲ್ತಂದುಲ್ಲೋಲು ಐನ ಒಂತೆ ಎಡ್ಡೆ ಕೊತ್ಪೈನ ನೀರಿಗೆ ಪಾರ್ದು ಐತು ಪುರಿ ಪುನತೆ ಅಪ್ಪು ಆರ ಬಂದು ಉಪ್ಪು ಪೂರ ಪಾರ್ದು ದೀತನ ಒಂದೇನು ಪೂರ ಏನಿತ್ತೆ ಮಿಕ್ಸ್ ಮಲ್ತಂದುಲ್ಲೋಲು ಒಂದು ಕತ್ತಲೆ ಬೊಕ್ಕ ಒಂಜೇನ ಪಂಡ ಕತ್ತಲೆಗಳ ವಿಡಿಯೋ ಮಲ್ತಂದುಲ್ಲ ಒಂಜಿ ಕಡೆ ಇಟ್ಟು ಎಂಕ್ಲು ಕಿಚನ್ ಆಯ್ತು ಎಂಕ್ಲನ ಒಂಥರ ಕತ್ತಲೆ ರೂಮ್ದಲ್ಲಿ ಕೊಂತೆ ಅಂಚ ಅದು ಪಗೆಲ್ಡಂಡೆ ಎಡ್ಡೆ ಬತ್ತಿತ್ತು ವಿಡಿಯೋ
ಈ ಅಂಚೆನುಂತ ಸೈಡ್ ಉಂತಪ್ಪ ಕ್ಲಿಯರ್ ತೋಜು ನಿಂಕೊಂತ ಕಾರ್ನ್ಫ್ಲೋರ್ ಕೂಡ ಒಂಚೂರು ಪಾಡಿಯೋಲು ಅವು ಕ್ರಂಚ್ ಅದು ಬರ್ಪುಂಡು ಕೈಗೋಸ್ಕರ ಒಂದು ಮಿಕ್ಸ್ ಮಲ್ತೊಂದುಲ್ಲೋಲು ಕಾರ್ನ್ಫ್ಲವರ್ ಒಂದು ಮಿಕ್ಸ್ ಮಲ್ತೊಂದುಲ್ಲೋಲು ಇತ್ತೆ ನೇರಡು ಅವೇನಿತ್ತೆ ಬೊಕ್ಕ ವಾಡ್ರಾಗೆ ಇತ್ತಾಂಡು ಮಿಕ್ಸ್ ಪೂರ ಮಲ್ತದ್ದು ದೀತೋಲು ನಾನೊಂದು 5 ನಿಮಿಷ ಉಪ್ಪು ಪೂರ ಒಯ್ತಾನಾಡು ಮುಂಚಿದ ಪುಡಿ ಪೂರ ಪಾಂಡತೆ ಐಕ್ ಉಪ್ಪು ಖಾರ ಪೂರ ಒಯ್ತಾನಾಡು ಪಂದು ದೀತಂಡಿತ್ತೆ ಒಂದು 10 ನಿಮಿಷ ದೀದು ಬೊಕ್ಕ ಬರ್ಕ ನಮ್ಮ ಇತ್ತೆ ದೀತಂಡು ಒಂದು 10 ನಿಮಿಷ ಆಡು ಬಂದು 10 ನಿಮಿಷ ಬೊಕ್ಕ ನನ್ನ ಫ್ರೈ ಮಲ್ಪರುಂಡು ಅಂಚ ಎಂಕುಲು ದೇವಸ್ಥಾನ ಪೂರ ಪೋದು ಬರ್ತನದೆ ಎಂಕ್ಲೆನ ಕಿಚನ್ಗ ಕಪ್ಪುದ ಪೈಂಟ್ ಹಾಕದು ಬಿಡ್ತುಂಡು ದಯಪಂಡ ಅವು ಕರಿ ಪತ್ತನತೆ ಉಲ ಎಂಕ್ಲೆನ ದಿಕ್ಕೆಲಿ ಗ್ಯಾಸ್ ಎಲ್ಲ ಉಂಡು ದಿಕ್ಕೆಲ್ಲ ಉಂಡು ಅವು ಕರಿ ಪುರಂದು ಆಪುಂಡು ಗೋಡೆ ಪುರಂದು ಆಪುಂಡು ಪಂದಡಿ ಪಪ್ಪ ಕಪ್ಪುದನ್ನೇ ಪೈಂಟ್ ಹಾಕದು ಬಿಡ್ತಾನೆ ಅಂಚ ಇಂತ ಪೂರ ರೆಡಿ ಮಲ್ತೊಂದುಲ್ಲೆ ಫ್ರೈ ಮಲ್ಪಾರ ಇತ್ತೆ ಎಣ್ಣೆ ಪಾಡೊಂದುಲ್ಲೋಲು ಇತ್ತ ಒಂದೊಂದೇನು ಎಣ್ಣೆ ಬಿಡೊಂದುಲ್ಲೋಲು ಯಾಂಡು ಗೋಬಿ ಇಂಚ ಓಡು ತಿನ್ನ ಕರ್ಕುರು ಪನೋಡು ಇಂಚ ಒಂದು ಎಣ್ಣೆ ಅರಿಯಾಡು ಬಂದು ಟಿಶ್ಯೂ ಪಾಡ್ತಿತ್ತೇನೆ ಈಜಿನ ಎಣ್ಣೆ ನಾಪನತಿ ಟಿಶ್ಯೂ ಉಂಡು ಇತ್ತುಂಡು ಅಂತ ಎಣ್ಣೆ ಇದಕ್ಕೋಸ್ಕರ ಗೋಬಿ ಮಂಚೂರಿ ಮಲ್ಪರ ಬಂದು ಗೋಬಿ ಮಂಚೂರಿ ಮಲ್ಪರ ಅಂದು ಗ್ರೇವಿ ರೆಡಿ ಮಲ್ಪರ ಎಣ್ಣೆ ಪಾಡ್ದೋಲು ನೆಕ್ಸ್ಟ್ ಒಂದು ಸಿಮ್ಲಾ ಮಿರ್ಚಿಲ ಬೊಕ್ಕ ನೀರುಳ್ಳಿಲ ಇತ್ತೆ ಎಡ್ಡೆ ಮಿಕ್ಸ್ ಪೂರ ಮಲ್ತು ದಿಯೋಲು ಉಪ್ಪು ಮಾಡ್ಯಾನ ಇತ್ತೆ ಉಪ್ಪು ಪಾಡೊಂದುಲ್ಲ ಲೈಕ್ ಒಂದು ಚೂರು ಆಯ್ತು ಈ ಕಡೆ ಗೋಬಿ ಫ್ರೈ ಮಾಡ್ತೈತೆ ಐತಿ ಉಪ್ಪಿಟ್ಕೊಂಡು ನಿಕ್ಕೊಂಚೂರು ಪಾಡ್ದು ನಮ್ಮ ರುಚಿ ಆವಡತ್ತೆ ಐತೆ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಪಾಡಿಯೋಲು ಓ ಸಾಕು ಒಂದು ಗ್ರೀನ್ ಚಿಲ್ಲಿ ಸಾಸ್ ಪಾಡೊಂದುಲ್ಲಲಿತ್ತೆ ಒಂದು ಚಮಚದಾತು ಖಾರ ಜಾಸ್ತಿ ಬೋಡಿತ್ತನೆ ಜಾಸ್ತಿ ಪಾಡೋಲಿ ಮೂಲ ಅನ್ನ ಹಾಕುರ ಖಾರ ಆಗ್ತದೆ ಅಂತ ಅದು ಲೋ ಬಾಡಿ ಇಲ್ಲಿ ಸೋಯಾ ಸಾಸ್ ನೆಕ್ಸ್ಟ್ ಟೊಮೆಟೊ ಸಾಸ್ ಪಾಡೊಂದುಲ್ಲಲು ಒಂಚೂರು ಜಾಸ್ತಿ ಸ್ವಲ್ಪ ಎಡ್ಡೆ ಮಿಕ್ಸ್ ಮಾಡ್ಬೋದು ನಾನು ನೆಕ್ಸ್ಟ್ ಯಾಕೆ ಫ್ರೈ ಮಾಡ್ದೆ ಗೋಬಿ ಪೂರ ಪಾಡೊಂದುಂಡು ಗ್ಯಾಸ್ ಬಂದ್ ಮಾಡ್ತೋಲಿಕ್ಕೆ
ಇತ್ತಂಚೂರು ಚೂರು ನಿಕ್ಲೆ ಕ್ಲಿಯರ್ ತೋಜುಂಡು ದಾಯೆ ಪಂಡ ಚೂರು ಇತ್ತೆ ಸೈಡ್ ಬರ್ತದೆ ನಿಂತೆ ಈ ಕಡೆ ಅಡ್ಡ ಒಂದು ಇತ್ತ ಅಂಚ ಮಸ್ತ್ ಕಪ್ಪ ತೋಜುಂಡು ಇತ್ತವೆ ಗೋಬಿದ ಪರಿಮಳ ಬರೊಂದುಂಡು. ಗೋಬಿ ಮಂಚೂರಿಯನ್ ರೆಡಿ ಆಂಡ್ ತೋಜು ನಿಕ್ಲೆಗ್ ಕಲ್ಲರ್ಲ ಎಡ್ಡೆ ಬತ್ತಂಡು ಬೊಕ್ಕ ಪರಿಮಳ ಬರೊಂದುಂಡು ಮಸ್ತ್ ತಿನ್ಕಂದ ಒಂದುಂಡು ಅಂಚ ಬಿಸಿ ಬಿಚ್ಚಲ ಉಂಡು ಇಂಚ ಪಿದೈ ತಿನ್ಪುಂಡ ಒಂಜಿ 50 ರೂಪಾಯಿ ಇಪ್ಪುಂಡು ಒಂದು ನಮ್ಮ ಇಲ್ಲಡೆ ಮಲ್ತಂಡ ಮಾತೆರ್ಲ ಒಟ್ಟಿಗೆ ಸೇರಿ ತಿನ್ಪುನ ಮಜಾನೆ ಬೇತೆ ಇಪ್ಪುಂಡು ಅಂಚ ಖುಷಿಲ ಆಪುಂಡು ಮಸ್ತ್ ಐಕೋಸ್ಕರ ಇನಿ ಆಶಾ ರಮ್ಯನ ಸ್ಪೆಷಲ್ ಎಂಕ್ಲೆಗ್ ಗೋಬಿ ಮಂಚೂರಿಯನ್ ಬೊಕ ಸರಿಯ ಎಂಕ್ ಕ್ಲಿಯರ್ ಆದ್ ನಿಕ್ಲೆ ತೋಜಪಾರ ಇಜ್ಜಿ ದಾಯೆ ಪಂಡ ಕತ್ತಲೆ ಕತ್ತಲೆ ವಿಡಿಯೋ ಕತ್ತಲೆ ಕತ್ತಲೆ ಆವೊಂದಿತ್ತಂಡ ಅವು ಅಡ್ಡ ಮೂಜಿ ಜನ ಎಂಕ್ ಕುಂತೊಂದಿತ್ತತೆ ಅಂಚಾದ್ ಮಸ್ತ್ ಶೋಕ್ ಆತುಂಡು. ಗೋಬಿ ಮಂಚೂರಿಯನ್ ತೋಜಪನಗ ಎಂಕ್ ಫೋನ್ ಬತ್ತಂಡು ಅಂಚಾನ್ ವಿಡಿಯೋ ನಡೆಗೆ ಎಂಡ್ ಮಲ್ಪೊಡಾಂಡ್ ಇತ್ತೆ ಎಂಕ್ ರಾತ್ರೆದ ವನಸ್ ಕುಲ್ದೊಂದು ಮಾತೆರ್ಲ ಒಟ್ಟಿಗೆ ಕುಲ್ದು ಎಂಕುಲು ವನಸ್ ಗಿನಿ ಎಂಕ್ಲೆಗ್ ಇತ್ತೆನೆ ಚಿಕನ್ ಬಿರಿಯಾನಿಲ ಕಬಾಬ್ಲ ದಾಲೆಜಿ ಇಂಚೆನೆ ಮಲ್ಪುಗ ಪಂದ್ ಬೊಕ ಅಕ್ಷತನಕ್ಲೆಲ ಪೂರ ಬತ್ತಿತ್ತೆರ್ ಅಂಚ ಬೊಕ್ಕ ಬಿರಿಯಾನಿದ ವಿಡಿಯೋ ನೆಕ್ಸ್ಟ್ ತೋಜಪಾವೆ ನಿಕ್ಲೆಗ್ ಯಾನ್ ಇತ್ತೆ ವಿಡಿಯೋನ ಇಡೆಗೆ ಎಂಡ್ ಮಲ್ಪೆ ನಿಕ್ಲೆಗ್ ಒಂಜಿ ವೇಳೆ ಇಷ್ಟ ಆಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ.